ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 28/1/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವರ್ಸ್ ಮುರಳಿ ಆದುಂಡು 28/1/1977 28/11/1977. ಬೇಹದ್ದ ಸೇವೆದ ಸಾಧನ ಆತ್ಮಿಕ ವ್ಯಕ್ತಿತ್ವದ ಮೂಲಕ ದೃಷ್ಟಿರ್ದು ಪರಿವರ್ತನೆ ಮಲ್ಪಲೆ. ಇನಿ ಬಾಪ್ತಾದ ತಮ್ಮ ಮಸ್ತ್ ಕಲ್ಪದ ಮಿಲನ ಮಲ್ಪನಂಚಿನ ಮುದ್ದು ಕಳಿದು ತಿಕ್ಕಿನ ಜೋಕ್ಲಿರ್ದು ಕೂಡ ಮಿಲನ ಮಲ್ಪೆರ ಬೈದಿರು. ಅವ್ಯಕ್ತ ಮಿಲನ ಅಂತೂ ಸದಾ ಮಲ್ತೊಂದು ಪೊರ ಅಂಡ ಅವ್ಯಕ್ತರ್ದು ವ್ಯಕ್ತ ರೂಪೋಡು ಮಿಲನ ಮಲ್ಪೆರೆ ಮಾತು ಜೋಕ್ಲು ಭಾರತ ತಂಡ ವಿದೇಶರ್ದು ಕೂಡ ತಮ್ಮ ಇಲ್ಲನ್ನು ಮುಟ್ಟುದೇರು. ಬಾಪ್ತಾದ ತೂವೊಂದುಲ್ಲೇರು 4 ಕಡೆ ಜೋಕ್ಲು ತಮ್ಮ ತಮ್ಮ ಸ್ಥಾನೊಡ್ಲ ಮಿಲನ ಮಲ್ತೊಂದುಲ್ಲೇರು. ಈ ಮಿಲನ ಆತ್ಮಿಕ ಲೌಕಿಕ ಮಿಲನವಾದುಂಡು. ಈ ಮಿಲನೊಡು ಬಾಪ್ತಾದ ಬೊಕ್ಕ ಜೋಕುಲು ಸ್ನೇಹದ ಸಾಕಾರ ಸ್ವರೂಪಾದುಲ್ಲೇರು. ಇನಿ ಬಾಪ್ತಾದ ತಮ್ಮ ಜೋಕುಲ ಆತ್ಮಿಕ ವ್ಯಕ್ತಿತ್ವವನ್ನು ತೂವೊಂದುಲ್ಲೇರು. ಪ್ರತಿಯೊಂಜಿ ಬಾಲ್ಯದ ಆತ್ಮಿಕ ವ್ಯಕ್ತಿತ್ವ ಏತು ಶ್ರೇಷ್ಠವಾದುಂಡು. ಇಂಚಿನ ಆತ್ಮಿಕ ವ್ಯಕ್ತಿತ್ವ ಇಡೀ ಕಲ್ಪೊಡು ಬೇತೇರ್ನಲ ಇಜ್ಜಿ. ದೇ ಪಂಡ ನಿಕುಲ ಮಾತೆ ನಲ ವ್ಯಕ್ತಿತ್ವನು ಮಲ್ಪುನಾರು ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾದುಲ್ಲೇರು. ನಿಕುಲು ತಮ್ಮ ಆತ್ಮಿಕ ವ್ಯಕ್ತಿತ್ವನು ತೆರಿಯೊಂದುಲ್ಲರತ್ತೆ. ಮಾತೆರ್ದುಲ ಮಲ್ಲ ವ್ಯಕ್ತಿತ್ವ ಸ್ವಪ್ನ ಆತನ ಸಂಕಲ್ಪಡ್ಲ ಸಂಪೂರ್ಣ ಪವಿತ್ರತೆದ ವ್ಯಕ್ತಿತ್ವ ನಂಬರ್ 1 ಉಂಡು. ಆಂಡಲ ಸಹ ವಿಶ್ವದ ಸರ್ವ ಆತ್ಮರದುಲ ಶ್ರೇಷ್ಠವಾದುಂಡು. ಬಾಪ್ತಾದ ಪ್ರತಿಯೊರಿನ ಮಸ್ತಕೊಡ್ಲ ವ್ಯಕ್ತಿತ್ವದ ಹೊಳಪುನು ತೂವೊಂದುಲ್ಲೇರು. ಪವಿತ್ರತೆದ ಜೊತೆಟು ಮಾತೆರ್ನಲ ಮೋನೆ ಬೊಕ್ಕ ನಡತೆಡು ಆತ್ಮೀಯತೆದ ವ್ಯಕ್ತಿತ್ವ ಉಂಡು. ವ್ಯಕ್ತಿತ್ವದಾದುಂಡು. ಈರು ಖಜಾನಿರ್ದು ಸಂಪನ್ನಾದು ಪಿರು ಅಕ್ಲ್ನಲ ಸಹ ವ್ಯಕ್ತಿತ್ವ ಉಪ್ಪುಂಡು. ಆಂಡ ಏತೆ ಮಲ್ಲ ಮಲ್ಲ ಸಂಪನ್ನ ಆತ್ಮ ಪೊಡು ನಿಕಲ್ನ ಎದುರುಡು ಆ ಸಂಪನ್ನ ಆತ್ಮ ಸಹ ಎಂಚಿನಲ ಇಜ್ಜಿ. ತೇಪಂಡ ಅಕುಲ ಸಹ ಸುಖ ಶಾಂತಿದ ಖಜಾನಿರ್ದು ಖಾಲಿ ಉಲ್ಲೇರು. ಅಕಲ್ನ ಕೈತಲು ಎಂಚಿನ ಸಂಪತ್ತುಂಡು. ಐತ ಎದುರುಡು 100 ಕೋಟಿ 100 ಕೋಟಿದ ಕುಲ್ಲ ಸಹ ಬಾಬರ್ದು ಸುಖ ಶಾಂತಿನು ನಟ್ಟುನಕುಲಾದುಲ್ಲೇರು. ಬೊಕ್ಕ ನಿಕುಲು ಸದಾ ಅವಿನಾಶಿ ಖಜಾನಿರ್ದು ಸಂಪನ್ನಾದುಲ್ಲರು. ಆ ಖಜಾನೆ ಇನಿ ಉಂಡು ಎಲ್ಲೆ ಉಪ್ಪುಜಿ. ಆಂಡ ನಿಕಲ್ನ ಖಜಾನೆ ಏರು ಲೂಟಿ ಮಲ್ಪೆರ್ಲ ಸಾಧ್ಯ ಇಜ್ಜಿ. ಒವ್ವೆ ಆತ್ಮ ಖಜಾನೆನ ಗದ್ದ ಎರ್ಲ ಸಾಧ್ಯ ಇಜ್ಜಿ. ಅಕೂಟಾದುಂಡು ಅಖಂಡವಾದುಂಡು. ಇಂಚಿನ ವ್ಯಕ್ತಿತ್ವತ್ತಿನಕುಲು ನಿಕುಲು ಜೋಕುಲಾದುಲ್ಲರು. ಮಾತೆರ್ದುಲ ಶ್ರೇಷ್ಠಾತಿ ಶ್ರೇಷ್ಠ ವ್ಯಕ್ತಿತ್ವ ಪುನಕುಲಾಂಡಲ ಸಹ ಆತ್ಮದ ಮೂಲಕ ಅವಿನಾಶಿ ಅತನ ವಿನಾಶಿ ಧನ ಮೂಲಕ ವಿನಾಶಿ ಉದ್ಯೋಗದ ಮೂಲಕ ವ್ಯಕ್ತಿತ್ವವಾದುಂಡು. ಅತ್ತಂಡ ಪನೋಡಾಪುಂಡು. ಆಂಡ ನಿಕಲೇನು ಶ್ರೇಷ್ಠಾತಿ ಶ್ರೇಷ್ಠ ಪರಮ ಆತ್ಮ ಶ್ರೇಷ್ಠ ವ್ಯಕ್ತಿತ್ವತ್ತಿನಕುಲಾದು ಮಲ್ತುದೇರು. ಅಂಚಂದು ತಮ್ಮ ಶ್ರೇಷ್ಠ ವ್ಯಕ್ತಿತ್ವದ ಆತ್ಮಿಕ ನಶೆ ಉಪ್ಪುಂಡು ಪಂದಿತ್ತಂಡ ಕೈದೆರ್ಪುಲೆ. ಬಾಪ್ತಾದಗೆ ಈತು ಶ್ರೇಷ್ಠ ವ್ಯಕ್ತಿತ್ವದ ಜೋಕ್ಲಿನ ತೂದು ಏತು ಖುಷಿಯಾಪುಂಡು. ನಿಕಲೆಗ್ಲಾಪುಂಡೆ ಬಾಪ್ತಾದ ಜೋಕುಲ ಇಂಚಿನ ಶ್ರೇಷ್ಠತೆಯನ್ನು ತೂದು ವಾಗ ಗೀತೇನು ಪನ್ಪೆರು ಗೊತ್ತುಂಡೆ. ನಿಕುಲು ಪನೊಂದುಪ್ಪರು ಬಾಬಾ ಪನ್ಪೆರು ಬಾಬನ ಗೀತೆ ಕೇನುಂಡೆ ಅತ್ತು ಟೇಪ್ ಗೀತೆ ಕೇನುಂಡೆ. ಬಾಪ್ತಾದನ ಟೇಪು ಬೇತೆ ಆದುಂಡತ್ತೆ ಆಟೋಮೆಟಿಕ್ ಆದುಂಡು. ನಡಪವನ ಪರಿಶ್ರಮ ಮಲ್ಪೋಡು ಪಂಡಿಜ್ಜಿ. ಬೊಕ್ಕ ಹೃದಯದ ಆ ಶಬ್ದ ಹೃದಯದಕ್ಲೆ ಕೇನ್ಯರೆ ಸಾಧ್ಯ ಕೇವಲ ಕೆಬಿ ಪುನಕ್ಲತ್ತು. ಹೃದಯದಕ್ಲು ಮಾತೆರ್ಲ ಹೃದಯದಕ್ಲಾದುಲ್ಲರತ್ತೆ. ದಿಲ್ವಾಡ ಮಂದಿರೊಡು ನಿಕಲ್ನ ಚಿತ್ರ ಉಂಡತ್ತೆ. ಮಾತೆರ್ಲ ತಮ್ಮ ಚಿತ್ರನು ತೂತರ. ಬಾಪ್ತಾದ ಸದಾ ಜೋಕುಲ್ನ ಚಿತ್ರ ಬೊಕ್ಕ ಚರಿತ್ರೆನು ತೂವೊಂದುಲ್ಲೇರು. ಇನಿ ವ್ಯಕ್ತಿತ್ವನು ತೂವೊಂದುಲ್ಲೇರು. ಸದಾ ಈ ವ್ಯಕ್ತಿತ್ವ ಸ್ಮೃತಿಟ್ಟು ಇಮರ್ಜಾದುಪ್ಪಡು ಉಂಡೆ ಇಜ್ಜ ಉಂಡು ತೋಜುಂಡು ಅನುಭವಡು ಬಲೆ. ಸದಾ ಇಂಚಿನ ವ್ಯಕ್ತಿತ್ವಡು ಪುನಕ್ಲ ಲಕ್ಷಣಲು ಎಂಚಿನಾದುಂಡು. ವಾ ಲಕ್ಷಣೊಡ್ದು ತೆರಿಯುಂಡು ಮೊಕ್ಕಲು ತಮ್ಮ ವ್ಯಕ್ತಿತ್ವಡು ಉಲ್ಲೇರು. ಒಂಚು ವೇಳೆ ಈ ಆತ್ಮಿಕ ವ್ಯಕ್ತಿತ್ವ ಇಮರ್ಜಿ ರೂಪೊಡು ಉಪ್ಪುಂಡು ಪಂದಿತ್ತುಂಡ ಅಕಲ್ನ ಕಣ್ಣುಲು ಅಕಲ್ನ ಮೋನೆ ನಡತೆ ಸಂಕಲ್ಪ ಬೊಕ್ಕ ಸಂಬಂಧ ಮಾತಲ ಪ್ರಸನ್ನ ಆದುಪ್ಪುನಾದುಂಡು. ಸದಾ ಪ್ರಸನ್ನ ಚಿತ್ತಡು ಪ್ರಸನ್ನ ಚಿತ್ತಿರು. ಒಂಜಿ ವೇಳೆ ಪ್ರಸನ್ನ ಚಿತ್ತ ಅವಂದೆತ್ತುಂಡ ನಡತೆ ಸಹ ವ್ಯಕ್ತಿತ್ವದಾದು ಪುಜಿ. ಮೋನೆಡ್ಲ ಪ್ರಸನ್ನತೆದ ಹೊಳಪುಪ್ಪುಜಿ. ಎಂಚಿನನೆ ಅವಡು ವ್ಯಕ್ತಿತ್ವದಕಲ್ನ ಪ್ರಸನ್ನತೆ ಏಪಲ ಮುಚ್ಚೆರೆಗು ಸಾಧ್ಯ ಇಜ್ಜಿ. ಮರ್ಜೆರೆಗು ಸಾಧ್ಯ ಇಜ್ಜಿ. ಪ್ರಸನ್ನ ಚಿತ್ತ ಆತ್ಮ ಏರು ಎಂಚಿನನೆ ಆತ್ಮ ಚಿಂತೆಡುಪ್ಪಡು ಅಶಾಂತ ಆದುಪ್ಪಡು. ಅಕ್ಲೇನು ತಮ್ಮ ಪ್ರಸನ್ನತೆದ ದೃಷ್ಟಿರ್ದು ಪ್ರಸನ್ನಾದು ಮಲ್ಪೇರು.
ಬಾಬಾ ಎಂಚಿನ ಗಾಯನ ಉಂಡು ದೃಷ್ಟಿರ್ದು ಪರಿವರ್ತನೆ ಮಲ್ಪುನಕುಲು ಅವು ಕೇವಲ ಬಾಬನ ದತ್ತು ನಿಖಿಲ್ನವುಲ ಗಾಯನ ಆದುಂಡು ಬೊಕ್ಕ ಇತ್ತೆ ಸಮಯ ಪ್ರಮಾಣ ಏತು ಸಮಯ ಕೈತಲ್ ಬರ್ಪುಂಡು ದೃಷ್ಟಿರ್ದು ಪರಿವರ್ತನೆ ಮಲ್ಪುನ ಸೇವೆ ಮಲ್ಪುನ ಸಮಯ ಬರ್ಪುಂಡು 7 ದಿನದ ಕೋರ್ಸ್ ಡುಪ್ಪುಜೆರು ಒಂಜಿ ದೃಷ್ಟಿರ್ದು ಪ್ರಸನ್ನ ಚಿತ್ತಾಪೆರು ಹೃದಯದ ಆಸೆ ನಿಖಿಲ್ನ ಮೂಲಕ ಪೂರ್ಣಾಪುಂಡು ಮಾತೆರ್ಲ ಎಂಚಿನ ತೆರಿಯೊಂದೇರು ಆದಿ ಸೇವೆದ ರತ್ನ ಪಂಡ್ದು ತೆರಿಯೊಂದರ ಇಂಚಿನ ಸೇವೆನು ಮಲ್ಪೆರೆ ಸಾಧ್ಯಜ್ಜಿ ಇತ್ತೆ ತೂಲೆ ನಿಕುಲು 40 ವರ್ಷ ಸೇವೆನು ಮಲ್ತುದಾರು ಅತ್ತಂಡ ಹೆಚ್ಚ ಮಲ್ತುದಾರು ಕೆಲವೆರ್ನ ಒಂಜಿರಡ್ಡು ಕಡಿಮೆ ಆದುಪ್ಪು ಕೆಲವೆರ್ನವು ಹೆಚ್ಚಾದುಪ್ಪು ಇತ್ತೆ ನಿಕುಲ್ನ ಜೊತೆಗಾರರಿಗೆ ಈ ಸೇವೆನು ಕಲ್ಪದರು ಬೊಕ್ಕ ನಿಮಿತ್ತ ಅದು ಮಲ್ತುದಾರು ಇತ್ತೆ ನಿಕುಲು ಎಂಚಿನ ಮಲ್ಪುವರು ಆ ಸೇವೆ ಅಂತಕುಲು ಮಲ್ತೊಂದುಲ್ಲೇರು ನಿಕುಲು ಆದಿ ರತ್ನ ಆದುಲ್ಲರು ಭಿನ್ನ ಬೊಕ್ಕ ಪ್ರಿಯ ಸೇವೆನು ಮಲ್ತೊಂದುಲ್ಲರತ್ತೆ ಇತ್ತೆ ಉತ್ಸವನ ಆಚರಣೆ ಮಲ್ಪರು ಏತು ದೃಷ್ಟಿರ್ದು ಪರಿವರ್ತನೆ ಮಲ್ತುದ ಪಂಡು 1 ಲಕ್ಷಡು ಏತು ಮಲ್ತುದರು ದುಂಬು 33 ಕೋಟಿ ಉಲ್ಲೇರು 1 ಲಕ್ಷ ಆಯ್ತಾ ಎದುರುಡು ಎಂಚಿನಲ ಇಜ್ಜಿ ಬೀಜವಂತು ಮುಲ್ಪನೆ ಪಾಡುಡಾಪುಂಡತ್ತೆ ಆದಿ ಸೇವೆದ ರತ್ನ ಬೊಕ್ಕದಾದ ಕಮಾಲ್ ಮಲ್ತೊಂದುಲ್ಲೇರು ಪಂದು ತೋಕ ಸೇವಾ ಕೇಂದ್ರನು ಓಪನ್ ಮಲ್ತೊಂದುಲ್ಲರು ಎಡ್ಡೆಡ್ಡೆ ಪ್ರೋಗ್ರಾಮ್ ಮಲ್ತುದರು ಈ ಕಮಾಲ್ ಅಂತೂ ಮಲ್ತುದರು ಇಂದೆ ಕಾದು ಪದಮಾಗುಣ ಶುಭಾಶಯಲು 2 ಪ್ರಕಾರದ ಜೋಕುಲುಲ್ಲೆರು ಸುರುತಕುಲು ಸ್ಥಾಪನೆಗೆ ನಿಮಿತ್ತ ಜೋಕುಲು ಬೊಕ್ಕ ನಿಕುಲು ಮಾತೆರ್ಲ ವಿಶೇಷ ಸೇವೆದ ಆದಿ ಜೋಕುಲು ಮೊಕುಲು ಪಂಡ ದಾದಿಯರು ಮೂಲ ಸ್ಥಾಪನೆ ದಕುಲು ಬೊಕ್ಕ ನಿಕುಲು ಮಾತೆರ್ಲ ಸೇವೆದ ಆದಿ ರತ್ನ ಸುರುಸುರುತ ಕಾಂಡವಾದುಲ್ಲರು ಕಾಂಡಲ ಬಲಶಾಲಿ ಆದುಂಡತ್ತೆ ಕಾಂಡದ ಮಿತ್ತೆ ಮಾತಲ ಆಧಾರವಾದುಂಡು ಕಾಂಡೊರ್ದೆ ಮಾತ ಶಾಖೆಲು ಬರಪುಂಡು ಮೂಲದಕುಲು ಸೂಕ್ಷ್ಮರು ಶಕ್ತಿನು ಕೊರ್ಪೆರು ಕಾಂಡ ಪ್ರಾಕ್ಟಿಕಲ್ಡು ಎಂಚಿನ ಇಪ್ಪುಂಡು ಬೊಕ್ಕ ತೋಜುಂಡು ಅವು ಕಾಂಡವಾದುಂಡು ಐನೆರ್ದವರ ದಾದಿಯರು ಗುಪ್ತವಾದ ಬುಡ್ತೇರು ಸಕಾಸನು ಕೊರುಪುನಕುಲು ಬೊಕ್ಕ ಪ್ರಾಕ್ಟಿಕಲ್ಡು ಸ್ಟೇಜ್ದ ಮಿತ್ತು ಬರಪುನಕುಲು ನಿಕುಲು ನಿಮಿತ್ತ ಆದುಲ್ಲರು ಸಮ್ಮಾನ ಸಮಾರೋಹಡು ಬರ್ಪುನ ಮಾತ ಹಿರಿಯ ಸಹೋದರರದು ಬಾಪ್ತಾದ ಕೈ ದೆಪ್ಪೈರು ಒಂಜಾದುಂಡು ಬಾಪ್ತಾದ ಕಾರ್ಯನು ಕೊರೊಂದುಲ್ಲೆರು ಸಮಾರೋಹನಂತೂ ಎಡ್ಡೆ ಆಚರಣೆ ಮಲ್ತುದರತ್ತೆ ಬಾಪ್ತಾದ ಮಾತೆಲ್ಲ ತೀಯರು ಶೃಂಗಾರ ಮಲ್ಪನ ಮೂರ್ತಿನು ತೀಯರು ಆ ಸಮಯ ನಿಕ್ಲೆಗ್ಲ ಸಹ ಇಂದುವೆ ಆತ್ಮೀಯತೆದ ಅನುಭವ ಹೊಂದಿತ್ತಂಡು ಎಂಕುಲು ಚೈತನ್ಯ ಮೂರ್ತಿ ಆದುಲ್ಲ ಇಂದುವೆ ಆ ಒಂದಿತ್ತಂಡು ಶೃಂಗಾರ ಮಲ್ಪನ ಮೂರ್ತಿಲು ಮಂದಿರೊರ್ದು ಶಾಂತಿವನೊಟ್ಟು ಬತ್ತದು ಮುಟ್ಟುದು ಬಿಡ್ತುಂಡು ಬಾಪ್ತಾದ ಇತ್ತೆ ತೀವ್ರವಾಯಿನ ಸೇವೆನು ಸುರು ಮಲ್ತೇರು ಪಂಡು ಜೋಕ್ಲೆಗ್ ಇಷ್ಟ ಆಪುಂಡು ಎಂಚಿನ ಮಾತ ಆಂಡು ಅವು ಎಡ್ಡೆ ಮಸ್ತ್ ಎಡ್ಡೆವು ಇತ್ತೆ ಸಮಯ ಪ್ರಮಾಣ ಬೇತಕ್ಲೆಗೆ ಹೆಚ್ಚ ವಾಣಿದ ಅವಕಾಶನು ಕೊರ್ಲೆ ಇತ್ತೆ ಬೇತಕ್ಲಿನ ಮೈಕ್ ಮಲ್ಪಲೆ ನಿಕುಲು ಮೈಟ್ ಪಂಡ ಶಕ್ತಿಯಾದ ಸಕಾಸನು ಕೊರ್ಲೆ ನಿಕಲ್ನ ಸಕಾಸ ಬೊಕ್ಕ ಆಯ್ತ ವಾಣಿ ಅಕ್ಲ್ನ ವಾಣಿ ಇಂದು ಡಬಲ್ ಕಾರ್ಯನು ಮಲ್ಪುಂಡು ಅಪಗನೆ 1 ಲಕ್ಷ ಸಹಜವಾದ ಆದು ಬುಡ್ಪೇರು ಇತ್ತೆ ನಿಕುಲು ಮಾತೆರ್ಲ ಭಲೆ ಕಾರ್ಯಕ್ರಮಟ್ಟು ಕುಳ್ದರು ಅತ್ತನ ನಲ್ಲ ಮಹಾರಥಿ ತೆರಡ ಮಹಾರಥಿಯಾದ ಇತ್ತೆ ಸೇವೆಯಾದುಂಡು ಸರ್ವರಿಗಳ ಸಕಾಸನು ಕೊರುಪುನವು ಬೇಹದ್ದದ ಸೇವೆದ ಮೈದಾನುಡು ಬರುಪುನವು ಏಪ ಬಾಬಾ ಅವ್ಯಕ್ತ ವತನ ಒಂಜಿ ಸ್ಥಾನುಡು ಕುಲ್ದು 4 ಕಡೆತ ವಿಶ್ವದ ಜೋಕುಲು ಮಲ್ಪೊಲಿ ಮಲ್ತೊಂದುಲ್ಲೇರು ಐನೆರ್ದವರ ನಿಕುಲು ಒಂಜಿ ಸ್ಥಾನುಡು ಕುಲ್ದು ಬಾಬನ ಸಮಾನ ಬೇಹದ್ದದ ಸೇವೆ ಮಲ್ಪರೆ ಸಾಧ್ಯಜ್ಜೆ ಆದಿರತ್ನ ಪಂಡ ಫಾಲೋ ಫಾದರ್ ಬೇಹದ್ದು ಸಕಾಸನು ಕೊರ್ಲೆ ಕೆಲವು ಜೋಕುಲು ನಿಕುಲ್ನೊಟ್ಟಿಗೆ ಪಂಡ ಅಕ್ಲನೊಟ್ಟಿಗೆ ಕೇನೊನರು ಬೊಕ್ಕ ಪರಸ್ಪರಡು ಕೇನುವೆರು ಬೇಹದ್ದದ ವೈರಾಗ್ಯ ಎಂಚ ಬರ್ಪುಂಡು ತೋಜುಜಿ ಆಂಡ ಬೇಹದ್ದದ ಸೇವೆಡು ನಿಕ್ಲಿನ ಬಿಸಿ ದೀವನ್ಲೆ ಬೇಹದ್ದದ ವೈರಾಗ್ಯ ಸ್ವತಃ ಬರ್ಪುಂಡು ದಯಪಂಡ ಇಂದು ಸಕಾಸ್ ಕೊರ್ಪುನಂಚಿನ ಸೇವೆನು ನಿರಂತರ ಮಲ್ಪುಡು ಇಂದೆಟ ಆರೋಗ್ಯದ ಪಾತೆರ ಸಮಯದ ಪಾತೆರ ಇಂದು ಸಹಜವಾದ ಬುಡ್ಪುಂಡು ದಿನ ರಾತ್ರಿ ಬೇಹದ್ದದ ಸೇವೆಡು ಮಲ್ಪೊಡಾಪುಂಡು ಎಂಚ ಬ್ರಹ್ಮ ಬಾಬನು ತೂವೊಂದುಲ್ಲರು ರಾತ್ರಿಡ್ಲ ಸಹ ಎಂಚ ಕಣ್ಣು ಓಪನ್ ಆದು ಬೊಕ್ಕ ಬೇಹದ್ದದ ಸಕಾಸು ಕೊರ್ಪುನ ಸೇವೆ ನಡ್ತೊಂದಿತ್ತನು ಈ ಬೇಹದ್ದದ ಸೇವೆ ಈತು ಬಿಸಿ ಮಲ್ತದು ಬುಡ್ಪುಂಡು ಒಯ್ದು ಬೇಹದ್ದದ ವೈರಾಗ್ಯ ಸ್ವತವಾದ ಹೃದಯದ ಬರ್ಪುಂಡು ಪ್ರೋಗ್ರಾಮ್ ದತ್ತು ಇಂದೇನು ಮಲ್ಪುವ ಇಂದೇನು ಪ್ಲಾನ್ ಅಂತೂ ಮಲ್ಪರ ಅಂಡ ಬೇಹದ್ದದ ಸೇವೆಡು ಬಿಸಿ ಆದುಪ್ಪುಡು ಇನ್ನು ಮಾತಿಡ್ದಲ ಸಹಜ ಸಾಧನವಾದುಂಡು ದಯಪಂಡ ಏಪ ಬೇಹದ್ದದ ಸಕಾಸ ಕೊರೊಂದು ಪರಂದಿತ್ತಂಡ ಕೈತಲುಪ್ಪು ನಕಲು ಸ್ವತವಾದ ಸಕಾಸನು ದೇತೊಂಡು ನಕಲು ಈ ಬೇಹದ್ದದ ಸಕಾಸನು ಕೊರ್ಪು ನಿರ್ದವರ ವಾಯುಮಂಡಲ ಸ್ವತವಾದ ಆಪುಂಡು
ಈ ತೊಂಜಿ ಸೆಂಟರ್ದ ಜವಾಬ್ದಾರಿ ಉಂಡು ಅತ್ತಂಡ ಝೋನ್ದ ಜವಾಬ್ದಾರಿ ಉಂಡು ಪಂದು ಯೋಚನೆ ಮಲ್ಪೊಡ್ಚಿ. ನಿಕುಲು ಮಾತೆಲ್ಲ ರಾಜ್ಯದ ರಾಜರಾದು ಪೊಡೆ ಅತ್ತು ವಿಶ್ವದ ರಾಜರಾದು ಪೊಡೆ ಎಂಚಿನ ಅವಡು ವಿಶ್ವದ ರಾಜರಾಡು ಆದು ಪೊಡತೆ ಆದಿ ರತ್ನಲಾದಿ ತೆರಡ ವಿಶ್ವಗೂ ಸಕಾಸು ಕೊರಪುನಂಚಿನಕ್ಲಾದು ಒಂಜಿ ವೇಳೆ ಇರುವ ಸೆಂಟರ್ 30 ಸೆಂಟರ್ ಅತ್ತಂಡ 250 ಕೇಂದ್ರಗಳು ಅತ್ತಂಡ ಝೋನು ಇಂದು ಬುದ್ಧಿರಿತ್ತಂಡ ಇಂದು ಸಹ ಕಾಂಡದ ಕಾರ್ಯತ್ತು ಇಂದು ಅಂತೂ ರೆಂಬೆ ಕೊಂಬೆಲು ಮಲ್ಪುಂಡು. ನಿಕುಲಂತೂ ಕಾಂಡವಾದುಲ್ಲಾರು ಕಾಂಡೊರ್ದು ಮಾತೆರೆಗ್ಲ ಸಕಾಸ ಮುಟ್ಟುಂಡು. ನಿಕುಲು ಮಾತೆಲ್ಲ ಇಂದೇನೆ ಯೋಚನೆ ಮಲ್ಪರು ಬೇಹದ್ದದ ವೈರಾಗ್ಯ ಬರುಡು. ಇನ್ನು ಅಂತೂ ಮಸ್ತ್ ಎಡ್ಡೆವು ಇತ್ತೇನೆ ವಿನಾಶವಾದು ಬುಡದು ಆಂಡ ಒರ್ಮ ಲಕ್ಷಣೆ ತಯಾರಿ ಮಲ್ತಿಜರ್ನಿತ್ತಂಡ ಸತ್ಯಯುಗತ ಆದಿಡು ಬರ್ಪುನಕ್ಲ ಸಂಖ್ಯೆ ತಯಾರಿ ಆದ ಇಜ್ಜಿ ಬಂದಿತ್ತಂಡ ವಿನಾಶ ಆಂಡ ಏರು ಬರ್ಪೇರು 2-3 ರತ್ನದ ಆತ್ಮದ ಮಿತ್ತು ರಾಜ್ಯ ಮಲ್ಪರ್ದಾನೆ 4-5 ಲಕ್ಷ ಆತ್ಮದ ಮಿತ್ತು ರಾಜ್ಯ ಮಲ್ಪರ್ದಾನೆ ದೇಕಾದಿತ್ತ ಬೇಹದ್ದದ ಸೇವೆದ ಪಾರ್ಟ್ ಶುರು ಮಲ್ತರು. ಪಾಂಡವರ ಇಂಚಿನ ತೆರಿಯೊಂದರು ಬೇಹದ್ದದ ಸೇವೆನ ಮಲ್ಪರತ್ತೆ ಪಾಂಡವರ ತಯಾರಾದುಲ್ಲರ ಇತ್ತಿ ಹದ್ದದ ಪಾತೆರಳು ಬೇಹದ್ದು ಪೋಪು ನೆರೆದವರ ತನ್ನಾತಿಗೆ ಬುಡ್ದು ಪೋಪುಂಡು ಬುಡ್ಪು ನೆರೆದವರ ಬುಡ್ಪುಜಿ ಬೇಹದ್ದದ ಸಕಾಸರದು ಪರಿವರ್ತನೆ ಆಪುಂಡು ತೀವ್ರ ಸೇವೆದ ಪರಿಣಾಮವಾದುಂಡು. ಬಾಪ್ತಾದ ತೆರಿಯೊಂದಿರು ನಾಜೂಕು ಪರಿಸ್ಥಿತಿಗಳ ನಿಮಿತ್ತ ಅದು ಪುನಃ ಆತ್ಮ ಸೇವೆದ ಪ್ರತ್ಯಕ್ಷ ಪ್ರಮಾಣ ಕೊಡ್ತೇರು ಅಂಡ ನಿಖಲ ಮಾತೆನಲ್ಲ ಫೌಂಡೇಶನ್ ಅತ್ತಂಡ ಸೆಕೆಂಡ್ದ ಪರಿವರ್ತನೆದ ಮೂಲ ಅನುಭವ ಉಂಡು ಇಂದುವೇ ಆದುಂಡು. ಬ್ರಹ್ಮ ಬಾಬನು ತೂತರು ಬೊಕ್ಕ ಬ್ರಾಹ್ಮಣರಾದುಲ್ಲರು ಸೇವೆದ ವರದಾನ ತಿಕ್ಕುದುಂಡು ಬೊಕ್ಕ ಸೇವೆನು ಮಲ್ತೊಂದುಲ್ಲರು. ಬಾಪ್ತಾದ ಮಾತೆನಲ್ಲ ಅನುಭವನು ಕೇಂದಿರು ಎಡ್ಡೆ ಅನುಭವ ಕೇಂದಿರು ಎಂಚ ನಿಖಲ ಅನುಭವ ಉಂಡು ಬ್ರಹ್ಮ ಬಾಬನದು ಏರು ಬೊಕ್ಕ ಯೋಚನೆ ಮಲ್ಪನ ಅವಶ್ಯಕತೆ ಇಜ್ಜಂಡು ಸಹನೆ ಮಲ್ತೊಂದಿತ್ತಂಡಲ ಸಹನೆ ಮಲ್ತೊಂದುಪ್ಪನ ಅನುಭವ ಆದಿಜ್ಜಿ ಮಲ್ಲ ಪಾತೆರದಾಲಜ್ಜಿ ಈ ರೀತಿ ಇತ್ತೆ ಪ್ರತಿ ಶ್ರೇಷ್ಠ ಬ್ರಾಹ್ಮಣ ಆತ್ಮನು ತೂದು ಬೊಕ್ಕ ಬ್ರಾಹ್ಮಣೆರಡ ಬ್ರಹ್ಮ ಬಾಬನು ತೂದು ಇಂದು ಸೇವೆದ ತೀವ್ರ ಸಾಧನವಾದುಂಡು. ಬ್ರಹ್ಮ ಬಾಬ ನಿಖಲಿಗೆ ಕೋರ್ಸ್ ಮಲ್ತಿರ್ದಾನೆ ಕೋರ್ಸ್ ಅಂತೂ 5 ಬೊಕ್ಕ ಮಲ್ತಾರು ಅಂಡ ತುಯ್ಯೇರು ಬೊಕ್ಕ ಆದು ಬಿಟ್ಟು ಇಂಚ ಬ್ರಹ್ಮ ಬಾಬಾ ಸಮಾವೇಶ ಆದಿತ್ಯರು ಅದಕ್ಕಾದ ಪರಿಶ್ರಮ ಆದಿಜ್ಜಂಡು ಅಂಚೆನೆ ನಿಕುಲು ಮಾತೆಲ್ಲ ಬಾಪ್ತಾದನು ನಿಕುಲೆಡ ಅಳವಡಿಸೊಂದು ದೃಷ್ಟಿ ಇರ್ದು ಪರಿವರ್ತನೆ ಮಲ್ಪುಲೆ ನಿಕಲ ಮಾತೆರ್ನಲ್ಲ ಎಂಚಿನ ಅನುಭವ ಉಂಡು ಅನುಭವಿಯಾದುಲ್ಲರ ತುಯ್ಯರು ಬೊಕ್ಕ ಪ್ರಭಾವಿತಾಯರು ಎಂಚ ಇತ್ತೆ ಯೋಚನೆ ಮಲ್ಪರು ತರಬೇತಿನ ದೆತೊನರು 5 ಬೊಕ್ಕ ಟ್ರಯಲ್ಡ್ ಬರ್ಪರು 5 ಬೊಕ್ಕ ಕೆಲವೆರು ಪೋದು ಬುಡ್ಪೇರು ಕೆಲವೆರು ಉಪ್ಪೇರು ಈ ತೊಂಜಿ ಪರಿಶ್ರಮವನ್ನು ನಿಕುಲು ದೆತೊಂದುಲ್ಲರ ತರಬೇತಿನ ದೆತೊಂದುಲ್ಲರ ಟ್ರಯಲ್ಡ್ ಉಲ್ಲರ್ದಾನೆ ಕೇವಲ ಬೈದರು ಮುರ್ಕಿಯರು ಪೋಯರು ಇಂಚಿನ ಸೇವೆನಿ ಏಪವೋರಿ ಬಾಬಾ ಬ್ರಹ್ಮ ಬಾಬಾ ಮಲ್ತೇರು ಐನಿರದವರ ನಿಕುಲು ಈ ತೊಂಜಿ ಬ್ರಾಹ್ಮಣ ಆತ್ಮ ಮಲ್ಪೆರ ಸಾಧ್ಯ ಇಜ್ಜೆ ತಮ್ಮ ವ್ಯಕ್ತಿತ್ವನು ತಮ್ಮ ಸ್ವಂತ ಅದು ಮಲ್ತೊಲ್ಲೆ ಬ್ರಹ್ಮ ಬಾಬಾ ವ್ಯಕ್ತಿತ್ವ ಇತ್ತುಂಡು ಅತ್ತೆ ಭಲೆ ಬಾಯ್ದ ಅತ್ತಂಡ ಉಲೈದ ವ್ಯಕ್ತಿತ್ವಪ್ಪು ಅತ್ತನ ಮೋಣೆದ ವ್ಯಕ್ತಿತ್ವಪ್ಪು ಅಂಡ ವ್ಯಕ್ತಿತ್ವ ಇತ್ತುಂಡು ಅಪಗನೆ ಆಕರ್ಷಿತ ಆದುಲ್ಲಿರತ್ತೆ ಐನಿರದವರ ಫಾಲೋ ಫಾದರ್ ಮಲ್ತಾರು ಏಪ ಬಾಬಾ ನಿಕ್ಲಿನ ಆದಿಡು ನಿಮಿತ್ತ ಮಲ್ತದಿರು ಏರು ಆದಿಡುಲ್ಲಿರು ಸೇವೆಗೆ ನಿಮಿತ್ತಿರು ಅತ್ತಂಡ ಸ್ಥಾಪನೆದ ಫೌಂಡೇಶನ್ ಅಕುಲು ಅಂತ್ಯ ಮುಟ್ಟಲ ಸೇವೆಡು ಪೋಡೆ ಆಪುಂಡು ಆರೋಗ್ಯದ ಕಾರಣ ಶರೀರದ್ದು ತಿರುಗೆರೆಗೆ ಆಪುಜಿ ಅಂಡ ಮನಸ್ಸರದು ತಿರುಗೊಲೆತ್ತೆ ಐಟ್ ಖರ್ಚು ಸಹ ಇಜ್ಜಿ ವಿಜಯದೆ ತೊನ್ನ ಅವಶ್ಯಕತೆ ಇಜ್ಜಿ ಓಡಾಟದ ಅವಶ್ಯಕತೆ ಇಜ್ಜಿ ಜೊತ್ತೊಂದೇ ತಿರುಗೋಲಿ ಇಂಚಿನ ತೆರಿಯೊಂದರು ಇತ್ತೆ ಇಂಚಿನ ಒವ್ವಾಂಡಲ ಪ್ಲಾನ್ ಮಲ್ಪಲೆ ಹೊಸ ಪಾಠವನ್ನು ಶುರು ಮಲ್ಪಲೆ ಇತ್ತೆ ಒಂಜಿ ಕಾರ್ಯಕ್ರಮ ಆಚರಣೆ ಮಲ್ತೊಂದುಲ್ಲರತ್ತೆ ಎಂಚಿನ ಸೇವೆಯನ್ನು ಮಲ್ತಿದರು ಐತೆ ಪ್ರತ್ಯಕ್ಷ ಫಲ ತೆಗೆದು ಬಿಡುತ್ತುಂಡು ಇತ್ತೆ ಹೊಸ ಸೇವೆಯನ್ನು ಮಲ್ತಾರು ಎಡ್ಡ ವಿಷಯ ಬಾಪ್ತಾದ ಕೇವಲ ದುಂಬುಪ್ಪು ನಕ್ಲೆಗ್ ಪನ್ಪುಜೇರು ಮಾತ ಜೋಕ್ಲೆಗ್ ಪಣಂದುಲ್ಲೇರು ವಿದೇಶೊಡ್ಲ ಏರು ಮಾತ ಕೇನೊಂದುಲ್ಲೇರು ಆಕ್ಲೆಗ್ಲ ಪಣಂದುಲ್ಲೇರು ಒಲ್ಪನೆ ಕೇನೊಂದು ಪಡು ಭಲೆ ಶಾಂತಿವನ್ನೊಟ್ಟು ಕೇನೊಂದುಲ್ಲರು ಭಲೆ ಮಿತ್ತು ಪಾಂಡವ ಭವನೋಡು ಭಲೆ ವಿದೇಶಡು ಒಲ್ಪನೆ ಪುಲೆ ಅಲ್ಪ ಬಾಪ್ತಾದ ಮಾತೆರಗ್ಲ ಪಣಂದುಲ್ಲೇರು ಇತ್ತೆ ಬೇಹದ್ದದ ಸೇವಾಧಾರಿಯಾದ ಸಮಯನು ಬೇಹದ್ದದ ಸೇವೆಡು ಉಪಯೋಗ ಮಲ್ಪುಲೆ ಬೇಹದ್ದದ ಸೇವೆಡು ಸಮಯನು ಉಪಯೋಗ ಮಲ್ಪನಿರ್ದವರ ಸಮಸ್ಯೆಲು ಸಹಜವಾದ ಬಲ್ತು ಪೋಪುಂಡು ದಯಪಂಡ ಭಲೆ ಅಜ್ಞಾನಿ ಆತ್ಮ ಪಡು ಭಲೆ ಬ್ರಾಹ್ಮಣ ಆತ್ಮ ಪಡು ಅಂಡ ಒಂಜಿ ವೇಳೆ ಸಮಸ್ಯೆಡು ಸಮಯ ಪತ್ತುಂದಿತ್ತಂಡ ಅತ್ತಂಡ ಬೇತಕ್ನ ಸಮಯನು ದೆತೊನವರು ಬಂದಿತ್ತಂಡ ಆಕುಲು ಬಲಹೀನ ಆತ್ಮೆರು ತಮ್ಮ ಶಕ್ತಿ ಇಜ್ಜಿ ಬಂದು ಸಿದ್ಧ ಆದುಪ್ಪುಂಡು ಏರೆಗೆ ಶಕ್ತಿ ಇಜ್ಜಿ ಕಾರು ಗದ್ದವೆರು ಬೊಕ್ಕ ನಿಕುಲಾಕ್ಲೆಗ್ ಬಲಿಪೆರೆಗೆ ಪಂಡರ್ಡ ಬಲಿಪೆರೆ ಹತ್ತು ಬೂರುವೆರೆ ಸಮಸ್ಯೆಗೆ ವಶ ಆತ್ಮರು ಬ್ರಾಹ್ಮಣರು ಉಲ್ಲೇರು
ಅಂಡ ಬಲಹೀನ ಆದುಲ್ಲಿರು ಶಕ್ತಿ ಇಜ್ಜಿ ಅಕ್ಲು ಒಲ್ಪೊಡ್ದು ಶಕ್ತಿನ ಪಡೆಪೆರು ಬಾಬಾರ್ದು ಡೈರೆಕ್ಟ್ ಶಕ್ತಿನ ದೆತ್ತೊಂಡ್ರೆ ಸಾಧ್ಯ ಇಜ್ಜಿ ತೇಪಂಡ ಬಲಹೀನ ಆತ್ಮ ಆದುಲ್ಲಿರು ಎಂಚಿನ ಮಲ್ಪೇರು ಬಲಹೀನ ಆತ್ಮಗೂ ಬೇತಕ್ಲ ನೆತ್ತೇರ್ನು ಕೊರ್ದು ಶಕ್ತಿನು ಜಿಂಜಾವೇರಿ ಒವ್ವಾಂಡಲ ಶಕ್ತಿಶಾಲಿ ಇಂಜೆಕ್ಷನ್ ಕೊರ್ದು ಶಕ್ತಿನು ಜಿಂಜಾವೇರಿ ಐನಿರ್ದವರ ನಿಕ್ಲ ಮಾತೆರಡಲ ಶಕ್ತಿ ಉಂಡು ಐಕ್ ಶಕ್ತಿದ ಸಹಯೋಗ ಕೊರ್ಲೆ ಗುಣತ ಸಹಯೋಗ ಕೊರ್ಲೆ ಅಕ್ಲೆರ್ಲ ಇಜ್ಜಿ ನಿಕುಲು ಕೊರ್ಲೆ ಸುರುಕು ಪಂಡರತ್ತೆ ದಾತ ಆದು ಅಕುಲು ಅಸಮರ್ಥ ಆದುಲ್ಲಿರು ಅಕ್ಲೆಗ್ ಸಮರ್ಥನೆ ಕೊರ್ಲೆ ಗುಣ ಬೊಕ್ಕ ಶಕ್ತಿದ ಸಹಯೋಗನು ಕೊರ್ಪು ನೇರ್ದವರ ನಿಕ್ಲೆಗ್ ಆಶೀರ್ವಾದ ದಿಕ್ಕುನು ಬೊಕ್ಕ ಆಶೀರ್ವಾದ ಲಿಫ್ಟ್ ಇರ್ದುಲ ತೀವ್ರ ರಾಕೆಟ್ ಆದುಂಡು ನಿಕ್ಲಿಗೆ ಪುರುಷಾರ್ಥಗೂ ಸಮಯ ಕೊರಡುಂದಿಜ್ಜಿ ಆಶೀರ್ವಾದದ ರಾಕೆಟ್ ಇರ್ದು ರಾವೊಂದುಪ್ಪರು ಪುರುಷಾರ್ಥದ ಪರಿಶ್ರಮದ ಬದಲಾದ ಸಂಗಮದ ಪ್ರಾಲಬ್ಧದ ಅನುಭವ ಮಲ್ಪರು ಆಶೀರ್ವಾದನು ದೆತೊಂಡು ನಾವು ಐನು ಕಲ್ಪುಲೆ ಬೊಕ್ಕ ಕಲ್ಪಲೆ ತಮ್ಮ ಸ್ವಾಭಾವಿಕ ಗಮನ ಬೊಕ್ಕ ಆಶೀರ್ವಾದದ ಗಮನ ಸಹ ಚಿಂತೆ ಮಿಕ್ಸ್ ಆಗಿರಬಲ್ಲೆ ಸ್ವಾಭಾವಿಕವಾದುರಡು ಉಪ್ಪಡು ಜ್ಞಾನದ ದರ್ಪಣ ಸದಾ ದುಂಬೆ ಉಪ್ಪಡು ಎದುರುಡೆ ಉಪ್ಪಡು ಐಟು ಸ್ವತಃ ಸಹಜವಾದ ಬೊಕ್ಕ ಚಿತ್ರ ತೋಜೊಂದೆ ಉಪ್ಪುಂಡು ಐಕ ಅದೇ ವ್ಯಕ್ತಿತ್ವದ ಲಕ್ಷಣ ಪ್ರಸನ್ನ ಚಿತ್ತಾದುಂಡು ಪಂಡು ಪನೊಡಾಪುಂಡು ಇಂದು ದಯಗಿ ಎಂಚ ಇಂದು ಕೇಕೇದ ಭಾಷೆ ಸಮಾಪ್ತಿಯಾದುಂಡು ಆಶೀರ್ವಾದನು ದೆತೊನ್ನವು ಬೊಕ್ಕ ಕೊರ್ಪುನವು ಕಲ್ಪುಲೆ ಪ್ರಸನ್ನ ಆದುಪ್ಪುನವು ಬೊಕ್ಕ ಪ್ರಸನ್ನ ಆದು ಮಲ್ಪುನವು ಇಂದು ಆದುಂಡು ಆಶೀರ್ವಾದ ಕೊರ್ಪುನವು ಬೊಕ್ಕ ಆಶೀರ್ವಾದ ದೆತೊನ್ನವು ಎಂಚನೆ ಉಪ್ಪಡು ನಿಕ್ಲ ಹೃದಯ ಹಿಡ್ದು ಪ್ರತಿ ಆತ್ಮಗೂ ಪ್ರತಿ ಸಮಯ ಆಶೀರ್ವಾದಲು ಬರಂದುಪ್ಪಡು ಮೊಕಲು ನಾವು ಕಲ್ಯಾಣ ಆವಡು ಮೊಕಲು ನಾವು ಬುದ್ಧಿ ಶಾಂತ ಆವಡು ಮೊಕಲು ಇಂಚ ಮೊಕಲು ಅಂಚ ಈ ರೀತಿ ಎತ್ತು ಮಾತಲ ಎಡ್ಡೆವು ಇಂದು ಅಪಗ ಆವೆ ಆಶೀರ್ವಾದ ಕೊರ್ಪುನವು ಬರ್ಪುಂಡೆ ದೆತೊನ್ನಂತೂ ಬರ್ಪುಂಡು ಕೊರ್ಪುನವು ಬರ್ಪುಂಡೆ ಕೊರ್ಪುಜ್ಜಿ ಬಂದಿತ್ತಂಡ ದೆತೊನ್ವರು ಎಂಚ ಕೊರ್ಲೆ ಬೊಕ್ಕ ದೆತೊನ್ಲೆ ಯಾನು ಮಲ್ಪೆ ಇನ್ನೇನು ಮಲ್ಪೊರ್ಚಿ ಬ್ರಹ್ಮ ಬಾಬಾ ಸದಾ ಸ್ಲೋಗನ್ ಆದಿತ್ತರು ಬಾಬಾ ಪದೇ ಪದೇ ನೆನಪು ಕಣ ಹೊಂದಿತ್ತರು ವಾ ಕರ್ಮ ಯಾನು ಮಲ್ಪೆ ಏನಂತುದು ಬೇತಕ್ಲು ಮಲ್ಪೇರು ಏಪ ಬೇತಕ್ಲು ಮಲ್ಪೇರು ಅಪಗೆ ಯಾನು ಮಲ್ಪೆ ಇಂದು ಸ್ಲೋಗನ್ ಅತ್ತು ಯಾನು ಎಂಚಿನ ಮಲ್ಪೆ ಏನಂತುದು ಬೇತಕ್ಲು ಮಲ್ಪೇರು ಇಜ್ಜಿ ಪಂಡಿತ್ತಂಡ ಸ್ಲೋಗನ್ ಬದಲಾವಣೆ ಮಲ್ತದು ಬೊಕ್ಕ ಜಗದಂಬೆ ಅಪ್ಪೆನ ವಿಶೇಷ ಸ್ಲೋಗನ್ ಆದಿತ್ತನು ಭಗವಂತೆ ನಡಪವನಾರು ನಡಪವಂದುಲ್ಲೇರು ಆರು ನಡಪವಂದುಲ್ಲೇರು ಎಂಕುಲು ನಿಮಿತ್ತ ಅದು ನಡತೊಂದುಲ್ಲ ಅಂಚಂದು ರಡ್ಡು ಸ್ಲೋಗನ್ ಸದಾ ನೆನಪುದಿವನ್ಲೆ ಇಮರ್ಜ್ ಮಲ್ತೊಂದುಪ್ಪುಲೆ ಕೇನೊಂದುಪ್ಪುಲೆ ನೆನಪಂತು ಉಪ್ಪುಂಡು ಅತ್ತು ಕರ್ಮೊಡು ತೋಜುಡು ಐನೇರ್ದವರ ಇಂಚಿನ ಮಲ್ಪರು ಆಶೀರ್ವಾದ ದೆತೊನೊಂದುಲ್ಲಾರು ಆಶೀರ್ವಾದ ಕೊರ್ಪರು ಅತ್ತಂಡ ನಿಂದನೆ ಮಲ್ಪರು ಫೀಲ್ ಮಲ್ಪರು ಮೊಕುಲು ಇಂಚ ಮೊಕುಲು ಅಂಚ ಇಜ್ಜಿ ಆಕಲಿಗೆ ಆಶೀರ್ವಾದ ಕೊರ್ಲೆ ಬಲಹೀನ ಆದುಲ್ಲೇರು ವಶೀಭೂತ ಆದುಲ್ಲೇರು ಭಾಷೆ ಬೊಕ್ಕ ಸಂಕಲ್ಪನ ಬದಲಾವಣೆ ಮಲ್ಪುಲೆ ಮೊಕಲು ಬದಲಾವಡು ಇಂದು ಸಂಕಲ್ಪ ಮಾತ್ರ ಉಪ್ಪೆರಬಲ್ಲಿ ಯಾನು ಬದಲಾವಡು ಬೇತೆ ಪಾತೆರಡು ಯಾನು ಬರಂದುಪ್ಪುಂಡು ಅಂಡ ವಾ ಪಾತೆರಡು ಯಾನು ಬರಡು ಐಟು ಬೇತೆಕಲು ಮಲ್ತೆರಡ ಮಲ್ಪಡು ಇಂದು ಎಂಚಿನ ಎಡ್ಡೆ ಕಾರ್ಯ ಎತ್ತಂಡ ಯಾನು ಪಂದು ಪನ್ಪರು ಅಂಚಿಂಚಿನ ಕಾರ್ಯ ಎತ್ತಂಡ ಮೊಕಲು ಪಂದು ಮಲ್ಪರು ಮೊಕಲು ಪಂಡೇರು ಪಂದು ಪನ್ಪರು ಉಲ್ಟಾ ಆಣತ್ತೆ ಏರು ಏನೇ ಎಂಚಿನನೇ ಮಲ್ತೇರು ಯಾನು ಎಂಚಿನ ಮಲ್ಪೊಡು ಯಾನು ಎಂಚಿನ ಯೋಚನೆ ಮಲ್ಪೊಡು ಯಾನು ಎಂಚಿನ ಪನೋಡು ಇಂದಿಟ್ಟು ಎನ್ನತನನು ಕನಲೆ ದೇಹಾಭಿಮಾನದ ಎನ್ನತನತ್ತು ಸೇವೆದ ಎನ್ನತನ ಈ ರೀತಿ ಶ್ರೇಷ್ಠ ಪ್ರಕಂಪನನು ಪರಡಲೆ ಇತ್ತೆ ವಾಣಿ ಕಡಿಮೆ ಪಂಡ ಶಬ್ದ ಕಡಿಮೆ ಕೆಲಸ ಮಲ್ಪುಂಡು ಹೃದಯದ ಸಹಯೋಗ ಹೃದಯದ ಪ್ರಕಂಪನಲು ಮಸ್ತ್ ಬೇಗ ಕೆಲಸ ಮಲ್ಪಡು ಇತ್ತೆ ಒಂಜಿ ನಿಮಿಷಡು ಮಾತಿರ್ಲ ತಮ್ಮ ಶಾಂತಿದ ಶಕ್ತಿನ ಎಮರ್ಜ್ ಮಲ್ತೊನ್ಲೆ ಬಾಪ್ತಾದ ಸೈಲೆನ್ಸ್ದ ಡ್ರಿಲ್ ಮಲ್ತೇರು ಎಡ್ಡೆವು ನಾಲ್ಕು ಕಡೆತ ಸರ್ವಶ್ರೇಷ್ಠ ಆತ್ಮಗೂ ಸದಾ ಆತ್ಮಿಕ ವ್ಯಕ್ತಿತ್ವದ ನಶೆಟ್ಟು ಉಪ್ಪುನಂಚಿನ ಆತ್ಮಗೂ ಸದಾ ಬೇಹದ್ದದ ಸೇವೆಡು ಸ್ವಯಂ ಬ್ಯುಸಿಯಾದ ದೀಪುನಂಚಿನ ನಿಮಿತ್ತ ವಿಶ್ವ ಕಲ್ಯಾಣಕಾರಿ ಆತ್ಮಗೂ ಸದಾ ಬ್ರಹ್ಮ ಬಾಬಾ ಬೊಕ್ಕ ಜಗದಂಬೆನ ಸ್ಲೋಗನ್ ಸಾಕಾರಡು ಕನಪುನಂಚಿನ ಶ್ರೇಷ್ಠಾತಿ ಶ್ರೇಷ್ಠ ದೃಷ್ಟಿರ್ದು ಪರಿವರ್ತನೆ ಮಲ್ಪುನಂಚಿನ ಸೇವೆಡು ಸದಾ ಉಪ್ಪುನಂಚಿನ ಬಾಬಾ ಸಮಾನ ಆತ್ಮಗೂ ಬಾಪ್ತಾದ ಜಗದಂಬೆ ಅಪ್ಪೆನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ವರದಾನ ಸ್ವಾರ್ಥರ್ದು ಭಿನ್ನ ಬೊಕ್ಕ ಸಂಬಂಧರ್ದು ಪ್ರಿಯ ಅದು ಸೇವೆ ಮಲ್ಪುನಂಚಿನ ಸತ್ಯ ಸೇವಾದ ಹರಿಭವ ವಾ ಸೇವೆ ಸ್ವಯಂಗೂ ಅಂಚನೆ ಬೇತಕ್ಲೆಗೆ ಅಡಚಣೆ ಮಲ್ಪುಡು ಅವು ಸೇವೆನೇ ಅತ್ತು ಸ್ವಾರ್ಥವಾದುಂಡು ವಾಂಡಲ ಒಂಜಿ ಸ್ವಾರ್ಥಗೂ ನಿಮಿತ್ತ ಆಪುನವು ಅಪಗ ಮಿತ್ತು ತಿರ್ತು ಆಪರು ಇಜ್ಜಿ ತಮ್ಮ ಇಜ್ಜಿ ಬೇತಕ್ಲ ಸ್ವಾರ್ಥ ಏಪ ಪೂರ್ಣ ಆಪುಜಿ ಅಪಗ ಸೇವೆಡು ಅಡಚಣೆ ಉಂಡಾಪುಂಡು ಆಯ್ನೇರ್ದವರ ಸ್ವಾರ್ಥರ್ದು ಭಿನ್ನ ಬೊಕ್ಕ ಸೇವೆದ ಸಂಬಂಧಡು ಪ್ರಿಯಾಲೆ
ಸೇವೆ ಮಲ್ಪುಲೆ ಅಪಗ ಪನೋಡಾಪುಂಡು ಸತ್ಯ ಸೇವಾಧಾರಿ ಸೇವೆ ಮಸ್ತ್ ಉಮ್ಮಂಗ ಉತ್ಸಾಹದ ಮಲ್ಪುಲೆ ಆಂಡ ಸೇವೆದ ಪುದೆ ಸ್ಥಿತಿನ ಏಪಲ ಮಿತ್ತು ತಿರ್ತು ಮಲ್ಪೆರ ಬಲ್ಲೆ ಇಂದೆತ್ತ ಕಡೆ ಗಮನ ದೀವಲೆ. ಸ್ಲೋಗನ್ ಶುಭ ಬೊಕ್ಕ ಶ್ರೇಷ್ಠ ವೈಬ್ರೇಷನ್ ಮೂಲಕ ನಕಾರಾತ್ಮಕ ದೃಷ್ಟಿಯನ್ನು ಸಹ ಸಕಾರಾತ್ಮಕ ಬದಲಾವಣೆ ಮಲ್ಪುಲೆ. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತ ಸ್ಥಿತಿದ ಅನುಭವ ಮಲ್ಪುಲೆ. ಮಲ್ತದ ಮಲ್ಪವನಕುಲು ಬಾಬಾದುಲ್ಲೇರು ಮಲ್ಪವನಕುಲು ಮಾತೆಲ್ಲ ಮಲ್ಪವಂದುಲ್ಲೇರು ಯಾನ ನಿಮಿತ್ತ ಮಲ್ಪುನಾಯದುಲ್ಲೆ ಮಲ್ತೊಂದುಲ್ಲೆ. ಈ ಸ್ಮೃತಿದು ಕರ್ತತನದ ಭಾನವನ್ನು ಸಮಾಪ್ತಿ ಮಲ್ಪುಲೆ. ಭಿಣ್ಣೆರು ಬೊಕ್ಕ ಪ್ರಿಯರಾಲೆ ಮಾತಪುದೆ ಬಾಬನ ಎದುರು ಸಮರ್ಪಿತ ಮಲ್ಪುಲೆ. ತಮ್ಮ ಅನಾದಿ ಸ್ವರೂಪದ ಸ್ಮೃತಿರ್ದು ಅನಾದಿ ಸ್ವಭಾವ ಸಂಸ್ಕಾರನು ಧಾರಣೆ ಮಲ್ತದು ಡಬಲ್ ಲೈಟ್ ಸ್ಥಿತಿತ ಅನುಭವ ಮಲ್ಪುಲೆ. ಅಚ್ಚ ಓಂ ಶಾಂತಿ.